Hello guys, ನಮಸ್ತೆ ಮಾತೆರೆಗ್ಲ ಮಾತೆರೆಗ್ಲ ವಿಶು ಪರ್ಬದ ಎಡ್ಡೆಪ್ಪುಲು. ಎಂಕುಲು ಪಿದಾರ್ದ ಕುಡ್ಲಾಗ್ ಮಾಮಿನ ಜೋಕುಲ್ನೊಟ್ಟಿಗೆ ಅಂಚಕಾಣ ದೇವಸ್ಥಾನಗ್ ಬತ್ತ. ಅಲ್ಪ ಕೈ ಪೂರ ಮುಗಿದು ಪಿದಾಡ್ಯ. ನಿಕ್ಲು ವಿಶುಕು ದೂರ ಪೋಯಾರ್ ಪಂದ್ ಕಮೆಂಟ್ ಮನ್ಪುಲೆ. ಕಾರುಡು ಲಾಲ್ಬಾಗ್ ಮುಟ್ಟ ಬತ್ತುದು ಅಲ್ತ ಎಂಕುಲು ಉಪ್ಪಳಗ್ ಬಸ್ಸುಟ್ ಬತ್ತ. ಉಪ್ಪಳಗ್ ಇತ್ತೆ ಆನಗ ಮೆಗ್ದಿನ ಫ್ರೆಂಡ್ಸ್ ನಕುಲು ಇತ್ತೆರ್ ಅಲ್ಪ ರಡ್ಡ್ ಮೂಜಿ ಜನ. ಅವೆರ್ದ್ ಬೊಕ್ಕ ಉಪ್ಪಳರ್ದ್ ಎಂಕುಲು ಬಸ್ಸುಟ್ KSRTC bus stand ಬತ್ತ. ಅಲ್ಪ ಎಲ್ಲಡೆ ಚಾ ಪರ್ಯ. ಅದನಗ ಮಾಮಿನ ಜೋಕುಲು ಬತ್ತೆರ್. ಎಂಕುಲು ಫಸ್ಟ್ ಗ್ ಭಾರತ್ ಮಾಲ್ ಗ್ ಪೋಯ. जानू ना क्यों हजार गुलमोहर से भर गई है ख्वाहिशों की टहनी। ಅಲ್ಪ ತಿರುಗಿದ ಐಬೊಕ್ಕ ಎಂಕುಲು ಸೀದಾ ಸಿಟಿ ಸೆಂಟರ್ ಗ್ ಬತ್ತ. क्यों फुदक फुदक के धड़कनों की चल रही गिलहरियां। City centre burger ತಿಂದಿದ್ದು ಐಬೊಕ್ಕ ಚೂರು ತಿರುಗಿದ್ದು ಮಧ್ಯಾಹ್ನದ ವನಸಕ್ಕೆ ಎಂಕುಲು ಸೀದಾ ಹೋಟೆಲ್ಗೆ ಬತ್ತ. ಅಲ್ಪ ಬಿರಿಯಾನಿ ತಿಂದ. ವನಸ್ ಪೂರ ಮಂತುದು ಸ್ಟೇಟ್ ಬ್ಯಾಂಕ್ ಬತ್ತ. ಅಲ್ಪರ್ದ್ ಸೀದಾ ಬಸ್ಸುಟ್ ಎಂಕುಲು ಪನಂಬೂರು ಬೀಚ್ ದಡೆಗ್ ಪೋಯ. ಅಂತೂ ಇಂತೂ ಇನಿತ ದಿನನ ಜಾಲಿ ಮಂತುದು ಎಂಕುಲು ಇಲ್ಲಾಗ್ ಪಿದಾಡ್ಯ. ಅಕುಲು ಅಕಲ್ನ ಇಲ್ಲಾಗ್ ಪಿದಾಡ್ಯೆರ್, ಎಂಕುಲು ಎಂಕಲ್ನ ಇಲ್ಲಾಗ್ ಪಿದಾಡ್ಯ. ಇನಿತ ವಿಡಿಯೋ ಈತೆ. ನನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. ಪೂರೆಲ ಸಪೋರ್ಟ್ ಮನ್ಪುಲೆ, ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ. Thank you.